ನೀರಿನಲ್ಲಿ ಬಾತುಕೋಳಿ ಓ ಓ ಓ ಅಮ್ಮುಕು ಡುಮ್ಮುಕು ಡಮಾಲ್ ಡಿಮಿಲ್ಲ ಅಂಡತ್ತ ಮಾರೆ ಶೇ ಲೈನರ್ ಪಾಡೊಂದು ಬರ್ತದೆ ಟಿಕೆಟ್ ಕ್ಯೂ ಉಂಡು ಭಯಂಕ వచ్చింది ಮಾತ್ರ ಅಮ್ಮುಕು ಡುಮ್ಮುಕು ಡಮಾಲ್ ಡುಮಾಲ್ ಅಮ್ಮುಕು ಡುಮ್ಮುಕು ಡಮಾಲ್ ಅಣ್ಣ ಪೆಟ್ರೋಲ್ ಬಂಕ್ ಹೆಂಗಿರ್ಕ ಸಿಗ್ನಲಾ ಫುಲ್ ತಮಿಳ್ಡೆ ಬಾಗುಲ್ನು ಸಾಧನ ಕುಟ್ಟೊಂದುಲ್ಲೆ ಮಾರೆ ಬರೊಂದಿಜ್ಜಿ ಪೆಟ್ರೋಲ್ ಪಾಡು ಎತ್ತ ಕೊಬ್ಬರಿ ಸಿಂಗಿ ಎನ್ನಾಚು ನನ್ನ ಜಾಲಿದ ತಮಿಳು ಹೋದನು ಓಕೆ ಚಲೋ ಬೊಟಾನಿಕಲ್ ಗಾರ್ಡನ್ ತೂದು ಇತ್ತೆ ನೆಕ್ಸ್ಟ್ ದೊಡ್ಡ ಬೆಟ್ಟ ಪೋಂದಿಲ್ಲ ಆ್ಯಕ್ಚುಲಿ ಅಲ್ಪಾರ್ದು ಒಂಜಿ 6.5 ಕಿಲೋಮೀಟರ್ ಉಂಡು ದೊಡ್ಡ ಬೆಟ್ಟಗೆ ದೊಡ್ಡ ಬೆಟ್ಟ ಒಂಜಿ ವ್ಯೂ ಪಾಯಿಂಟ್ ಸೊ ತೂಕ ಎಂಚುಂಡೊಂದು ಎಂಚಿನ ತೂರಲ್ಲಿ ಈ ನಮ್ಮನೆ ಟ್ರಾಫಿಕ್ ಅಂಡದ ವೆಹಿಕಲ್ಸ್ ಅಂಡ ಬಜಿ ಬೋರ್ ಮಾರೆ ಶಿ ಜಾಲಿಡ್ ಬಾಪಿಲಕ್ಕೆ ಇಜ್ಜಿ ಮಸ್ತ್ ವೆಹಿಕಲ್ ಬೊಕ್ಕ ಸಿಂಗಲ್ ರೋಡು ಅಂಚದ ವ್ಯೂ ತೋಜೊಂದಿಪ್ಪು ನಿಕ್ಲೆಗೆ ಪೂರ ಇಂಚ ಗುಡ್ಡಾಡು ಪೂರ ಇಲ್ಲ ಕಟ್ಟದೇರು ಸ್ವಲ್ಪ ಪೂರ ಅಂಚನೆ ಹೆಚ್ಚಿನ ಕಡೆ ಇಟ್ಟು ನೀರಿನಲ್ಲಿ ಬಾತುಕೋಳಿ ಓ ಓ ಓ ಘಾಟಿಡು ಪೂರ ಇಲ್ಲೇ ಗುಡ್ಡಾಡು ಪೂರ ಕಟ್ಟದೇರು ನಮ್ಮನೆ ಪಿಲ್ಲರ್ ಬಾರ್ದು ಕಟ್ಟದೇರ ಮಾರೆ ಪಿಲ್ಲರ್ ಓಡಿ ಮುಟ್ಟ ಬೋದಿಪ್ಪು ಆ ಧೈರ್ಯಡು ಕಟ್ಟುವರ ನಟೆ ಪೂರ ಒಂಜಿ ಬೈಕರ್ಸ್ ಪೋದು ರಿಟರ್ನ್ ಬರೋಂದಿಲ್ಲರು ನಮ್ಮ ಇತ್ತೆ ಪೋಂದಿಲ್ಲ ನಮ್ಮ ಮ್ಯಾಪಡು ತೋಜ ಒಂದುಂಡು ಜಿಗ್ಜಾಗ್ ನಿಕ್ಲೆಗೆ ಒಂದು ಬೆಸ್ಟ್ ಟೂರಿಸ್ಟ್ ಪ್ಲೇಸ್ಲ ಆಲ್ಮೋಸ್ಟ್ ಊಟಿಡ್ ಮಸ್ತ್ ಇಂಚಿನ ಹಿಲ್ ಸ್ಟೇಷನ್ಸ್ ಪೂರ ಇಪ್ಪುನ ಸೊ ಒಂದು ಪೂರ ಫೇಮಸ್ ಫಾರ್ ದಿಸ್ ವಾರೆ ವಾ ಟೀ ಎಸ್ಟೇಟ್ ಬರುತ್ತಲ್ಲ ಈಗ ಫಾರೆಲ್ಲ ಟಿಕೆಟ್ ಇಪ್ಪು ಪೂರ ಹಾಕ್ಲ ಟಿಕೆಟೇ ಎಂಚಿನ ಟೀ ಎಸ್ಟೇಟ್ ತೂಪುನಾಡ್ಲ ಟಿಕೆಟೇ ಚಳಿಯ ಒಂದುಂಡಿತ್ತೆ ಓ ಬಸ್ ಫೆಸಿಲಿಟಿಲುಂಡು ಬಸ್ಸಟ್ಟು ಬರ್ಪುನಾಗ್ಲೆ ಬಸ್ ಫೆಸಿಲಿಟಿಲುಂಡು ನಟೆ ಮಿತ್ತೆ ಕೂಡ ನಮ್ಮ ಮಿತ್ತು ಪೋಯ್ಲಕ್ಕನೆ ಫುಲ್ ಕೂಲ ಒಂದುಂಡು ಮತ್ತು ತೋಡು ಮಿತ್ತಡೆ ಎಂಚುಂಡು ಒಂದು ಕುಡಂಜಿ ಟರ್ನ್ ಉಂಡು ಪೊಯ್ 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 ಜಿಂಗ ಲಕ್ಕ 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 ನೀವು ಲೊಂಜಿ ಬಂಡ ಅಲ್ಲೊಂಜಿ ಮಿರರ್ ಬಾಡ್ದೇರು ಭಾರಿ ಅಡ್ಡದ ಬೇಲೆ ಮಾತ್ರ ಪೂರಾ ನೀಲಗಿರಿ ಸ್ಟ್ರೀಸ್ ಕೊತ್ತಿ ಜನ ರೋಡ್ ಒಕ್ಕಡೆ ರಿಸ್ಕ್ದಾಯಗಂದತ್ತೆ ಒಕ್ಕಾಕಲು ಬಾಯಿ ಬಾತ್ಲೆಗ ನೆರ್ಪುನ ಕೂಡ ಹೇಗೆ ಹತ್ತು ಬರ ಮಸಾಲದಲ್ಲಿ ಕೊಡ್ಚಿ ಆರಾಮ್ ಮಾಡ್ಕೊಯ್ ಲೈಫ್ ಈಸ್ ಜಿಂಗಲಲ್ಲ ನಮ್ಮೂರು ಎಂಚಲ ಗಿಡಪೋಲಿ ಮುಲ್ಪಾಪುರ ಒಂತ ಕೇರ್ಫುಲ್ ಆದಿಪ್ಪೋಡು ಓ 2.4 ಕಿಲೋಮೀಟ್ರ್ ಆತೇನು ದೊಡ್ಡ ಬೆಟ್ಟ ಪೀಕಕ್ಕೆ ಫುಲ್ ರೈಟ್ ವಾಕೆ ಓಹೋ ಈ ಘಾಟ್ ಸೆಕ್ಷನ್ ದೂರ ಪೋಪುಂಡು ತೋಜೋಡು ಮೋಸ್ಟ್ ಏನಾಯ್ತು ಟಿಕೆಟ್ ಇದೆಯಲ್ಲಿ ಟಿಕೆಟ್ ಇದೆಯಾ ಅಮ್ಮುಕು ಡಮಾಲ್ ಡಿಮಿಲ್ ಅಮ್ಮುಕು ಡಮಾಲ್ ಡಿಮಿಲ್ ವಾರೆ ವಾ ಸೂಪರ್ ಉಂಡು ಮಾತ್ರ ಪ್ಲೇಸ್ ಆಹಾ ವೆದರ್ ಇವತ್ತು ತಂಪ ಒಂದುಂಡು ಬಂಡ ಜಾಕೆಟ್ ಪಾಡ್ನೇಟ್ ಮ್ಯಾನೇಜ್ ಆಗುಂಡು ಬ್ಯಾಲೆನ್ಸ್ ಆಗುಂಡು ವಿಜಿನ ಮಾತ್ರ ಭಾರಿ ಬಂಗಾತು ಫುಲ್ ಬ್ಲಾಕ್ ಆತು ನಟೆ ಒಂದು ದೈತುಲು ಬಾರಿ ಸೂಪರ್ ಉಂಡು ಮಾರೆ ವರ್ಷ ಹೋಕೊಂಡು ಒಂದು ಪಜೀರ್ ಲೆಕ್ಕ ಉಂಡು ವರ್ಷ ಹೋಕೊಂಡು ನೋಡಿ ಇಲ್ಲಿ ಎಷ್ಟು ದೊಡ್ಡ ಬೆಟ್ಟ ಪೀಕ್ ಬಂದಿದ್ದೀವಿ ಇಲ್ಲಿ ಇವತ್ತು ಅದರ ಸೀಸನ್ ಟೈಮಲ್ಲಿ ತುಂಬ ಇದಿದೆ ಟ್ರಾಫಿಕ್ ಬ್ಲಾಕ್ ಆಗುತ್ತೆ ಸೊ ಕಾರಲ್ಲೆಲ್ಲ ಬರೋರು ಸ್ವಲ್ಪ ಪ್ಲ್ಯಾನ್ ಮಾಡ್ಕೊಳ್ಳಿ ಬ್ಯಾಂಗ್ಳೂರಿಂದ ಬರೋರು
ಬೈಕಲ್ಲಿ ಬರ್ಬೋದು, ಬೈಕಲ್ಲಿ ಏನು ಪ್ರಾಬ್ಲಮ್ ಇಲ್ಲ, ಮೇಲೆವರೆಗೂ ಬರುತ್ತೆ. ಇನ್ನೇನು 750 ಮೀಟರ್ ಇದೆ ಮೇಲ್ಗಡೆ ಹೋಗೋಕ್ಕೆ. ಬಟ್ ಇಲ್ಲಿ ಬ್ಲಾಕ್ ಆಗ್ತಾಯಿದೆ ಮರಕ್ಲತಲೆ ಹೆಂಚಲ್ಲ ಮಲವಲ್ಲ ದಯ್ಯ ಅಂಜು ಭಾಷೆ ಹೋಗ್ಕೊಂಡು ಮಾರು. A few moments later ಯಾನ್ ನನ್ನಲ್ಲ ಮೂಲೆ ಇಲ್ಲ ಇಪ್ಪುನು 700 ಮೀಟರ್ ಮುಲ ಪಾರ್ಕ್ ಅಂತ ನಡಪಗ ಬಂಡಲ ಆಪಜಿ ಮುಲು ಉಂತವಲ ಕೆಜ್ಜಿ ವಿಜಯನಗರ ಉಂತದ್ದು ಹೋತಲಿ ನಡತೊಂದು 750 ಮೀಟರ್ ಕೇವಲ. ಅಮ್ಮಕ್ಕು ಡುಮ್ಮಕ್ಕು ಡಮಾಲ್ ಡಿಮ್ಮಿಲ್ಲ ಅಂಡತ್ತ ಮಾರೆ. ಶೇ ಆಲ್ಮೋಸ್ಟ್ ಆಲ್ ಅರ್ಧ ಗಂಟೆ ವೆಯ್ಟ್ ಮಾಡ್ತ ಮಾರೆ. ಭಯಂಕರ ವೆಹಿಕಲ್ಸ್ ಒಂಜಿ ಉಂಡಿ ಎತ್ತದು ಕುಡ ಬ್ಲಾಕ್ ಏತ್ ಬ್ಲಾಕ್ ಮಾರೆ. ಮಿತ್ತು ಒಬ್ಬನು ಜಪ್ಪುನು ಇಷ್ಟು ಬಡವಲ ಒಂದುಂಡು ಆ ತಿರ್ತಿಡದಲ್ಲ ತಿಂದು ಒಯ್ದಲ್ಲಿ. ಶೇ ಅವನು ಕಡ್ಡಿ ತಿಕ್ಕೊಂದನು ಬಾಯ್. ಮಚ್ಚ ಅದಕ್ಕೆ ಹಾಕೋತೀನಿ ಅಂತ ಅವ್ರಿಗೆ ಹೇಳು, ಅದಕ್ಕೆ ಹಾಕೋತೀನಿ ಅಂತ. ರಿವರ್ಸ್ ಹಾಕೋತೀನಿ, ಅಲ್ಲಿ ಬಂದು ಇಡ್ತಾರೆ ಇವಾಗ. ಗಾಡಿ 3 ಪಾರ್ಕ್ ಮಲ್ತ. ಸೊ ಇಂತ ಪೋಯಿ ಮಂಜಿ ಮ್ಯಾಗಿ ತಿಂದ. ಆ್ಯಕ್ಚುಲಿ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಮಲ್ದಿಜಂಡು ಸೇಮ್ ಹಿಮವದ್ದಡಿತ್ತನ್ನದು ಅಂಚನೆ. ಸೊ ತೂಕ ವ್ಯೂ ಎಂಚೊಂಡು ಬಂದು ಟೀ ಎಸ್ಟೇಟ್ ವ್ಯೂಲ ತಿಕ್ಕೊಂಡಿಗೆ ನಟೆ ತೋಜನ ತುಕ್ಕ. ಬೆಟ್ಟ ಬರ್ತದು 8652 ಫೀಟ್ ಹೈಟಡ್ ಉಂಡು. 4th ಹೈಯೆಸ್ಟ್ ಪೀಕ್ ಇನ್ ಸೌತ್ ಇಂಡಿಯಾ. ಫಸ್ಟ್ ಹೈಯೆಸ್ಟ್ ಪೀಕ್ ಬರ್ತದೆ ಸೌತ್ ಇಂಡಿಯಾಡ್ 8842 ಫೀಟಡ್. ಅವು ಕೇರಳಡುಂಡು. ಸೊ ದಿಸ್ ಈಸ್ ದ 4th ಹೈಯೆಸ್ಟ್ ಪೀಕ್ ಇನ್ ಸೌತ್ ಇಂಡಿಯಾ. ತಮಿಳ್ನಾಡುಂಡು. ಕ್ಲೈಮೇಟ್ ಚೇಂಜ್ ಆಪುಂಡು. ಸೊ ಅದಕ್ಕೋಸ್ಕರ ಏನು ಜಾಕೆಟ್ ಪರ್ಸನ್ ಬತ್ತಿ ಇನ್ನು ಒಂದು ರೈನ್ ಲೈನರ್ ಪಾಡೊಂದು ಬರ್ತದೆ. ಟಿಕೆಟ್ ಕ್ಯೂ ಉಂಡು ಭಯಂಕ వచ్చిನ ಮಾತ್ರ. ಟೆಲಿಸ್ಕೋಪ್ ಹೌಸ್ದಲ್ಲ പോകുന്നില്ല മിത്ത് കേണ്ട വയസ്സ് ಚಳಿ ಆಗುന്നുണ്ട്. ಡ್ಯೂ ಟು ಬ್ಯಾಡ್ ವೆದರ್ ಕಂಡೀಷನ್ ದಿ ಟೆಲಿಸ್ಕೋಪ್ ವ್ಯೂ ಈಸ್ ಟೆಂಪರಲಿ ಸ್ಟಾಪ್ಡ್. ಏಂಚಿನ ಅವಸ್ಥೆ ಮಾರೆ. ಅಜಿಪ್ಪು ರೂಪಾಯಿ ತಂದಿರಿ ಮಕ್ಳೇನು ತಿಗಲಿಗೆ. ಓಕೆ ಹಂಚು പോയി ಹಂಚುಂಡು ತುಕ್ಕ ಪೂರ ಬತ್ತು ಅರಂಟು ನಂದು ಲೆಕ್ಕ ಯಾನಲ್ಲ ಅರಂಟು ಡಿಜೆಂಡ ಒಂದು. ಏನ್ ಹಂಗ್ ನೋಡ್ತೀಯ? ಅವ್ನು ನನ್ನ ಕ್ಲಾಸ್ ಬಿಟ್ಟು ಗೊತ್ತಾ? ನೋಡ್ಪಡ್ದು ವ್ಯೂ ತುಲು ಮಿತ್ತು ಡಿಪ್ಪುನ ಟೆಲಿಸ್ಕೋಪಿಕ್ ವ್ಯೂ. ಬಟ್ ಇತ್ತೆ ಅಲ್ಲಿ ಟೆಲಿಸ್ಕೋಪ್ದಲ್ಲಿ ದೀತಚಿರು ಪಂಡ ಡ್ಯೂ ಟು ಬ್ಯಾಡ್ ವೆದರ್ ಕಂಡೀಷನ್ ಅಂತ ಬರ್ದಿರು. ಮುಲ್ಪ ಎಡ್ಡೆ ಬುಜ್ಜಿ ನಮ್ಮ ಡ್ರೋನ್ ವ್ಯೂ ತೋನ್ ಬರ್ಕ ಪೊಯ್.
ಅಮ್ಮಗು ಡುಮ್ಮಗು ಅಮ್ಮ ಡುಮಾನ್